so Konkan Fiesta is happening yet again, and this time on the 22nd of February at City Beach, Bolar, Mangalore. ನಮ್ಮ ಚಾನಲ್ದ ರೆಗ್ಯುಲರ್ ಅಪ್ಡೇಟ್ಸ್ ಇದೆ. ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಬೆಲ್ ಐಕಾನ್ ಒತ್ತಿದೆ. ಕೆಲವು ಎಂಜೊಳ್ಳರಿ ಓಡ್ಬೋದಿನಿ ನಾನು ಗಿನ್ನಿಗೊಲಿಬೋದು ಸಾರಿ ಕಾಂಡ ತೆಮ್ಮೈ ದಾದಿ ದಾದಂಡ ದೂರ ಪೋ ಕೊರೋನಾ ವೈರಸ್ ಉಂಡು ಮಾರಾಯ ಬೂದು ಚೆಕಪ್ ಮಲ್ತು ಬಾಲ ಮಾರಾಯ ಇಂಚಿನ ಟೆಸ್ಟ್ ನಮ್ಮ ದೋಸ್ತಿ ಬಾಲೆ ದೂರ ಪೋ ಮಾರಾಯ ಈ ದೂರ ಪೋ ಮಾರಾಯ ತಮ್ಮಯ್ಯ ಮಾರಾಯ ದೂರ ಪೋ ಮಾರಾಯ ದೂರ ಮುಟ್ಟೂರ್ಚಿ ಕೊರೋನಾ ವೈರಸ್ ಬರ್ರೆ ಬಲ್ಲಿ ಬಂದು ಮಾಡ್ತಾನೆ ಮಾರ್ರೆ ಮುಟ್ಟೂರ್ಚಿ ದೂರ ಪೋ ಬಾಲೆ ಮಾರ ಕೆಲ್ಲ ಬಾಲೆ ಇರಿ ಕುಲ್ಲೆ ಇರಿ ಏನ ಕೈತಲ್ ಗುಲ್ಲುರ್ಚಿ ಎನ್ನ ಸ್ಪಾಟ್ ಸರ್ ಯಾನ್ ಗುಲ್ಲೆ ಒಂದು ನನ್ನ ಜಾಗ ನಿನ್ನ ಸ್ಪಾಟ್ ಬಂಡ ನಿಕ್ಕಿಂಚಿನ ಪಂಚಾಯತ್ ಬರೆದು ಕೊಡ್ತಡೆ ನಿನ್ನ ಸ್ಪಾಟ್ ಬಂಡ್ರೆ ಪಂಚಾಯತ್ ಬರೆದು ಕೊಡು ಸೈಡ್ ಯಾನ್ ಮೂಲೆ ಗುಲ್ವೆ ಈ ಇಂಚಿ ಗುಲ್ಲು ಈ ಲಕ್ಕಿ ಇರ ಪೋಲೆ ಮಾರೆ ಅವಳು ಬೇರೆ ಜಾಗ ಜಾಂಚಿ ಈ ಪುರ ಒಲ್ತು ಪುರ ಪಾತೊಂಬತ್ತದು ವೈರಸ್ ಅನ್ನು ಪುರ ಇಂಚು ಪೋಣ ಅವಳು ಗುಲ್ಲೆ ಯಾನ್ ಮೂಲ ಗುಲ್ಲೆ ಗುಲ್ವೆ ಮಾಸ್ಕ್ ದಪ್ಪ ಇಂಚು ನಡಲ್ಲ ಅವು ಕೊರೋನಾ ವೈರಸ್ ಅಲ್ಲ ಪಂಜನ ಒಂದು ಈ ಫಸ್ಟ್ ಬೋದು ಟೆಸ್ಟ್ ಮಲ್ತು ಬರೋಡಿ ಈ ಫಸ್ಟ್ ಅವು ಧೂಳಿಯ ಗಾಡಿ ಅಂತ ಕೊಂಡಿದ್ದೆ ಒಂದು ಮಾಸ್ಕ್ ನಾವು ಕೊರೋನಾ ವೈರಸ್ ಬರ್ರೆ ಬಲ್ಲಿ ಬಂದು ಬಾಡ್ದಿರಿ ಗೊತ್ತಾಡತ್ತ ಗುಡ್ಲಾಡ್ದು ಸೆಂಟ್ರಲ್ ಮಾರ್ಕೆಟ್ ಅಂಚು ಮೊಣೆ ಮಲ್ತುಕೊಳ್ಳಿ ಇಂಚು ಮೊಣೆ ಮಲ್ತುಕೊಳ್ಳಿ ಉಂಡು ಮೋಣೆ ನಿನ್ನ ಗಾಲಿ ಸಮೇತ ಹೆಂಗ ತಾಗಾರ ಬಲ್ಲಿ ಇರ್ನ ಉಂಡು ಗಾಲಿ ಬಂದೆ ಅನ್ಕೊತಿದ್ಯಾ Hey Joel, namaste. Daddy, odade. Spectrum. Pedra ಮತ್ತೆ ಸ್ಪೆಕ್ಟ್ರಮ್ ದುಬೈ ಕಂತೀನಿ ದುಬೈಡ ಅದು ಇನ್ನೊಂದು ವಿಶೇಷತೆ ಒಂದಿದೆ ಒಂದು ಮೆಕ್ಯಾನಿಕಲ್ ಎನಾಲಿಸಿಸ್ ಬೈ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಆಫ್ ಥರ್ಮೋಡೈನಮಿಕ್ ಇಕ್ವಿಲಿಬ್ರಿಯಂ ಫಾರ್ ವೈರಸ್ ಡಿಟೆಕ್ಷನ್ ಆ ತಿಂಗಿ ಸೋಲ್ತುಲ್ ಕಲ್ತೀನಿ ಅವು ವಾಟ್ಸಪ್ ಯೂನಿವರ್ಸಿಟಿ ಅಂದ ಅತ್ತೆ ಒಂದಾದ ಮಾಡ್ಕೊಡಿತ್ತೆ ಒಂದು ಇಂಚ ಗೊತ್ತುಂಟಾ ಒಂದು ಬಾರಿ ಸುಲಭ ಉಂಟು ಓಕೆ ದುಬೈ ಕಂತೀರ ಮಿಷಿನ್ ಕಾಲು ಇಂಚ ಮೂಜಿ ಸತಿ ಒತ್ತೋಡು ಅಂದ ಮೂಜಿ ಸತಿ ಒತ್ತುನಾಗ ಸೌಂಡ್ ಬೈಜಿಂಡ ಪೀಂಪ್ ಅಂತ ಸೌಂಡ್ ಅವು ಬೈಜಿಂಡ ನಿಕ್ಕ ವೈರಸ್ ಇಜ್ಜಂತ ಕೊರೋನಾ ವೈರಸ್ ಇಜ್ಜಿ ಈ ಬಚಾವಪ್ಪ ಅವು ಈ ಒತ್ತುನಾಗ ಸೌಂಡ್ ಬತ್ತಂಡ ಈ ಪೋಯ ಬೊಗ ವೈರಸ್ ಉಂಡು ನಿಕ್ಕು ಡೇಂಜರ್ ಬೊಗ ಇಂದಿನ ಒಂದು ಮಿಷಿನ್ ಪೂರಾಕಲು ನಾಡಂದಿತ್ತೇರು ನಾಸದಕ್ಕೂ ನಾಡಂದಿತ್ತೇರು ಅಕ್ಲೆ ತಿಗ್ದಿಜಿ ಒಂದು ನಮ್ಮ ಬಂಟ್ವಾಳದ ಮೀನ್ದ ಸಾಯ್ಬೇರ್ ನಾಡಿ ಕಾಸಿತ್ತುಂಡ ಆಸು ಲೋನ್ ಮಲ್ತೀನಿ ಮಾರೆ ಬೊಕ ಇಂಚಿನ ಮಲ್ಪ ಕೊರೋನಾ ವೈರಸ್ ಆತ ಡೇಂಜರ್ ಅತ್ತ ಮಾರೆ ಅಂದ ಹೆಂಗುತ್ತಿಚ್ಚಿ ಭಾಳ ಡೇಂಜರ್ ಮಾರೆ ಚೈನಾಡ್ ಪೂರ ಜನಗಳು ಕೆರೊಂದಿಲ್ಲ ಅವು ಅಂದ ಇತ್ತೆ ಅವು ಟೆಸ್ಟ್ ಮಲ್ಪರೆ ಅನ್ಕಂತೀನಿ ವೈರಸ್ ತಪ್ಪಿನ ಮಿಷಿನ ಸುರುಗು ಉಮ್ಮೆನ ಟೆಸ್ಟ್ ಮಲ್ಪುಲೆ ಉಮ್ಮೆ ಎಕ್ಕಡ್ ದಿಂಚೆ ಗುಡ್ಲೆ ಇರಲಿ ನೀ ಟೆಸ್ಟ್ ಮಲ್ತಿದ್ಯಾ ಯಾರು ಮಲ್ತಿದ್ಯಾ ಬಲ್ಪ್ ಮಾರ ಬಲ್ಪ್ ಓ ಒಂದು ಬೇಗ ಓಲಾಪಣ ಮಾರೆ ಹೊತ್ತು ಸೌಂಡ್ ಬೈಜಿ ಮಾರೆ ಸೌಂಡ್ ಬೈಜಿ ಪುರ ಹೊತ್ತು ಪುರಲ್ಲ ಬೈಜಿ ಮಾರೆ ಸೌಂಡ್ ಬೈಜಿಯಾ ನಿನ್ನ ಮಿಷಿನ್ ಸರಿ ಉಂಟತ್ತ ಮಿಷಿನ್ ಸರಿ ಉಂಟು ಇತ್ತಿದಲ್ಲ ಬ್ಯಾಟ್ರಿ ಹೊಸದ್ ಬಾಡ್ದು ಬರ್ತೀನಿ ಹೊಸದ್ ಬಾಡ್ದು ಬರ್ತೀನಿ ಟೆಸ್ಟ್ ಮಲ್ತ ಬೈದ್ಯಾ ನೀವು ವೈರಸಿದ್ಯಾ ಅದು ನನವರ ಉಂಡು ಯಾನ್ ನಂಬುಜಿ ಬಿಲ್ಕುಲ್ ನಮ್ಮ ಉಂಬೆ ಎಕ್ಕರ್ದಿಂಚಿ ಆ ನಮ್ಮನೆ ತೆಂಪು ಮಲಕ್ಕೊಂದಿತ್ತೆ ಮಾರೆ ಯಾನ್ ನಂಬುಚಿ
ಅವು ಮಿಷಿನೇ ಸರಿ ಇಜ್ಜೆ ನಿನ್ನ ಹೊಸ ಮಿಷಿನ್ ಆ ಮಿಷಿನ್ ಸರಿ ಇಜ್ಜೆ ನಿನ್ನ ತೂಕ ಬೇತೆ ಅಲ್ಲ ಇಡವಲ್ಲ ಇಡವಲ್ಲ ಬಲ್ಲ ಇವಲ್ಲ ಏನ್ ಆಧಾರ್ ಕಾರ್ಡ್ ಲಿಂಕ್ ಆತನ್ ಮಾರೆ ಆಧಾರ್ ಕಾರ್ಡ್ ಸರಿ ಸರಿ ಹೊತ್ತು ಆವತ್ತಿಗೆ ಬಜ್ಜಿ ಬಾರಿ ಸೌಂಡ್ ಓತು ಕೂಡ ಆವತ್ತಿಗೆ ಕೂಡ ಓತು ನನವರ ಆವತ್ತಿಗೆ ಮಿಷಿನ್ ಸರಿ ಉಂಟು ಇಮೇಜ್ ಇದ್ದಾನ ವೈರಸ್ ಮಿಷಿನ್ ಸರಿ ಉಂಟು ನನಗೆ ಟೆಸ್ಟ್ ಬಾಕಿ ಈ ಟೆಸ್ಟ್ ಮಾಡ್ತಾರ ಯಾಂದ ಟೆಸ್ಟ್ ಮಲ್ ಪೊಡಿಯಾ ಯಾನ್ ಅವನು ವೈರಸ್ ಬರ್ಪಿನ ದುಂಬೆ ಮಾಸ್ಕ್ ಮಾಡ್ರೆ ಶುರು ಮಲ್ತೆ ಎಂಕ ಪುರ ವೈರಸ್ ಬರೋದಲ್ಲಜ್ಜಿ ಎಂಕ ಟೆಸ್ಟ್ ಮಲ್ಪುನ ಅಗತ್ಯ ಅಲ್ಲಜ್ಜಿ ಟೆಸ್ಟ್ ಮಾಡಿ ಬರೀ ಎಂಕ ಹಬ್ಬ ಭಂಡಾರ ಟೆಸ್ಟ್ ಮಾಡ್ಬೇಕು ಆರು ಟೆಸ್ಟ್ ಅವಳೆ ಏನು ಕೈದಿರ ಬರ್ತಿ ಆರು ಟೆಸ್ಟ್ ಅವಳೆ ಬೆತ್ತಿಯ ಕೊರೋನಾ ಅವನು ಬರ್ಪಿನ ದುಂಬೆ ಏನ್ ಮಾಸ್ಕ್ ಬರ್ದೆ ಹೆಂಗ್ ಬೋಲ್ತು ಬರ್ಪಿನಿಯ ದೀಲೆ ಅಂದ್ರೆ ತೂಕ ಆಂಡಲ ನಿಕ್ಕಲ್ ನ ಮರಳು ಪೂರ ಪೀರ್ ಪೋಡೆ ತೂಕ ಫೈನಲ್ ಸ್ಟೇಜ್ ಮಾರೆ ಒಕ್ಕ ಚೈನಾದ ಮಾಸ್ ಪಾಂಡ್ ಆವ ಮಾರೆ ಅವು ಅಂತ್ರು ಬನ್ನಗನೆ ಇಟ್ಟು ಕೊರೋನಾ ವೈರಸ್ ಬೈದಿಲ್ಲ ಇಂಕೆಂಚ ಬತ್ತಗ ತೋಲೆ ಮಾರಿ ಮೂರು ಇಂತುದೇರಾತ ಮಾರೆ ನೀರು ಹೋದ್ ಶುರು ಹೋದವ್ರು ಎಲ್ಲ ಟೆಸ್ಟ್ ಮಾಡ್ಬಿಡಿ ಎಂಚ ಬತ್ತಿಲ್ಯಾ ಎಂತ ಮತ್ತೆ ನಾವು ಬಂದರೆ ಅವ್ರು ಅವು ಯಾನು ಬೋದು ಎಲ್ಲಕ್ಕೂ ಬೋದು ಟೆಸ್ಟ್ ಮಲ್ತು ಬರ್ಲ ಇದು ಬಸ್ ಉಂಟು 2 ಗಂಟೆ ಬಸ್ ಉಂಟು ನಮಗ್ ಬರ್ತೀನಿ ಬಿಡ್ತಿ ಮಾರಿ ಒಕ್ಕ ಪ್ಲಾನ್ ಇಂಚ ಹಲೋ ರಾಯನ್ ಪನ್ಯ ಹಲೋ ಏ ಜೋಯಲ್ ನಮ್ಮ ರೆಗ್ಯುಲರ್ ಸ್ಪಾಟ್ ಕೆಲ್ಲಂ ಕುಲ್ದೇರಿಯಾ ಎಲ್ಲಂ ನಮ್ಮ ಸ್ಪಾಟ್ ಕುಲ್ದೇರ ಅವಳ ಸಂತೆಗೆ ಒಂಜಿ ಮಾಸ್ಕ್ ಪಾಡ್ದು ಕುಲ್ದೇರ ಮಾಸ್ಕ್ ಮಾಡ್ದೇರ ಇದಾಗ ಮಲ್ಪಿರಿ ಈ ಜನ ನಿಂಚ ಗಿಡಪ್ಪನು ಮಾರೆ ಸೆ ಈ ದಾಲ ಪುಡಿ ಇಡ್ಚಿ ಯಾನೊಂದು ಜೈಡೆ ಮಲ್ತು ಬರ್ಪೆ ಪ್ಲಾನ್ ಬಣ್ಣ ಪ್ಲಾನೇ ಮಾರೆ ಬಾಳ್ ಮಣಿಗೆ ಅಂದಾನ ಹಾಲೊಂದು ಉಂಡು ಮಾರೆ ಎಲ್ಲೇ ಮಾತಾಡೊಂದು ಉಂಡು ಇಂಗ್ಲಿಷ್ ಮಾರು ಬಾಟ್ಲಿ ಮಾತ್ರ ಮಾಡಿ ಮಲ್ಲ ಎಷ್ಟು ಮಾಡ್ಬೋದು ನಮ್ಮ ಜಾಗ ನಮ್ಮ mogaci gorsan moga zale te zau tu mozo goda to pau maka sorsi tor judi tolo maka buloi lolo forsan moke lolo gelya marsana zun ta kongna tya mogaci gorsan paina